ನಮಸ್ಕಾರ ತುಳುನಾಡ್. ಯಾನಿಕ್ಲ ಮೋಕೆದ ಪ್ರಸಾದ್ ಅಂಚೆನೆ ಆರ್ ಎಸ್ I Chinnu vlogs ಉಲ್ಲೆರ್ ಗೈಸ್. ತೂವೊಲಿ, ಇನಿ ಎಂಕ್ಲು ಪಡ್ಯಾರ ಬೆಟ್ಟಗ್ ಬೈದ ತೋಲೆ ಗೈಸ್. ಶ್ರೀ ಕ್ಷೇತ್ರ ಪಡ್ಯಾರ ಬೆಟ್ಟಡುಲ್ಲ ಗೈಸ್. ಒಂಜಿ ಪೈಸೆ ಇಜ್ಜಿಮ್ಮ. ಇತ್ತೆ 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 ತೂಕ, ಮೂಲು ಸ್ಟೆಪ್ ಉಡಲ್ ಗೈಸ್. ಇತ್ತೆ ಚೂರು ಜಸ್ಟ್ ಎಂಕುಲು ಅಂಚಿನೆ ಬರ್ಪ ಗೈಸ್. ತೂವೊಲಿ, ಪಡ್ಯಾರ ಬೆಟ್ಟದ ಸ್ಟೆಪ್ ಪೋವೊಂದುಲ್ಲ ಗೈಸ್, ತೂಕ. ನೀನು 1 ರೂಪಾಯಿ ಚೇಂಜ್ ಇಲ್ಲ ಬೇಕು. ಕೊಡು, ಕೊಡ್ತೀನಿ ಚಿಲ್ಲರೆ. ಎಷ್ಟು ನೋಡಲ್ಲ, 1 ರೂಪಾಯಿ ಕೊಡು, ಚಿಲ್ಲರೆ ಕೊಡ್ತೀನಿ. ಎಷ್ಟು ಕಾಯಿನ್ ಬಿಡಿಸಿ ನೋಟ್ ಕೊಡ್ಲೆ, ಒಂದು ರೂಪಾಯಿ ಹಚ್ಚಿ ಬರ್ತೆ. ನೋಟು ಅದು ಕೊಡಿ, ಎರಡು ಕೊಡಿ. ಕೊಡು, ಕೊಡ್ತೀನಿ ಚಿಲ್ಲರೆ. ಕೊಡು, ಒಂದು 50 ಬೆಳವಣಿಗೆ ಹಚ್ಚಿ ಕಾಯಿನ್. ಬೇರೆ ಇಲ್ಲ. 50 ರೂಪಾಯಿ ಹಚ್ಚಿ ಕೊಡ್ತೀನಿ. ಬೇರೆ ಇಲ್ಲ. ಇಲ್ಲ, ಬೆಳವಣಿಗೆ ಹಚ್ಚಿ ಕೊಡು, ಒಂದು 50 ಬೆಳವಣಿಗೆ ಹಚ್ಚಿ ಕಾಯಿನ್. ಬೇರೆ ಇಲ್ಲ, ಬೇರೆ ಇಲ್ಲ. ಅಲ್ಲ, 50. ತುಳುನಾಡು ವೀಡಿಯೋದ ಫುಲ್ ಲೂಟಿ. ಏ ಬಾರೋ, ಏ ಬಲ ಬಲವ. ಚೆನ್ನಾಗಿ ಒಳ್ಳೆ ಮೇಲೆ ಆಯ್ತಾ? ಇಬ್ಬರು ಚೆನ್ನಾಗಿದ್ದಾರೆ ಕೊಂಡು ಹುಡುಗುತ್ತಿದ್ದಾರೆ. ಬಾಯ್. ಅದು ಕೊಡಿ. ಸಾಯಿ ಆಯ್ತು, ಬಂದು ಅಲ್ಪ ಕಟ್ ಕಟ್ ಅಲ್ಪ ಇನ್ನು ಸಾವು. ಗಾಯ್ಸ್, మా విషయం ఏమన్నా ఇవి మీ పరకే వాడరు 40 ರೂಪಾಯಿ ಇದ್ದಿದ್ದಿ. 40 ರೂಪಾಯಿ ಇದ್ದಿದ್ದು ಇಲ್ಲ. ఒక దయ కోరుడు. ಗೈಸ್, ಇತ್ತೆ ತೂವೊಲಿ ದಾದ ಪಂಡೆ. ಪಡ್ಡೆ ಟೆಂಪಲ್ ಉಲಾಯಿ ಮತ್ತೆ ಪೋದು ಬತ್ತ. ಇತ್ತೆ ಸಂತೆ ತಿರ್ಗರ ಪೋಂತುಲ್ಲ ಗೈಸ್, ತೂಕ. ಇತ್ತೆ ಸಂತೆ ಮತ್ತೆ ದಾದ ಮತ್ತೆ ದೇತೊಂದು ಬಂತು, ತೂಕ ಗೈಸ್. ಗೈಸ್, ಇತ್ತೆ ತೂವೊಲಿ ದಾದ ಪಂಡ, ಸಂತೆ ತಿರ್ಗು ಬತ್ತ, ತೂಲೆ. ಏನು ಬಾಕಿ? ಇನಿತ್ತ ಲಾಗ್ ಮಾತ full vlog R S Y Chinnu vlogs ಬರ್ತು ಗೈಸ್. ಯಾನ್ ಯೂಟ್ಯೂಬ್ ಲಿಂಕ್ ಮಾಡ್ದಿಪ್ಪೆ. ಆ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೊಕ್ಕ ಬರಿಟ್ಟಿನ ಬೆಲ್ ಬಟನ್ ಒತ್ತುಲೆ, ಬೊಕ್ಕ ಇನ್ಸ್ಟಾಡ್ ಫಾಲೋ ಮಲ್ಪಲೆ. ಇನ್ಸ್ಟಾಡ್ ಆರ್ ಎಸ್ ವೈ ಚಿನ್ನು vlogs guys. Insta. ಒವ್ವ ಅವು ಚಾನಲ್ ಒಂದು ಪನ್ನೆ. ಬಾಯ್.